ಹಾಯ್ ಮಾಂತ ಎಣ್ಣ ತುಳು ಬಾಂಧವರಿಗೆ ನಮಸ್ಕಾರ. ಗಡಿನಾಡ್ತ ಸೋಜರ್ನ ಈ ರೆಸಿಪಿಗೆ ನಿಕ್ಲಿಕ್ಕೆ ಸ್ವಾಗತ. ಇನ್ನಿತ್ತ ಎಣ್ಣ ರೆಸಿಪಿ ಪತ್ರೊಡೆ. ಪ್ರಿಯ ಬಂಧುಲೆ ನಿಕ್ಲೆ ನಾನಲ ಎಣ್ಣ ಈ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಂಟ ದಯ ಮಾಡ್ತಾ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಅಂಚನೆ ಮುಟ್ಟನೆ ಇತ್ತಿನ ಬೆಲ್ ಬಟನ್ ಒತ್ತುದು ಇಂಕ ಸಪೋರ್ಟ್ ಕೊರಲೆ ಬಂಧುಲೆ. ಪ್ರಿಯ ಬಂಧುಲೆ ಏನು ಮೂಲೆ ಇತ್ತಿನ ಒಂಜಿ ಕಾಡಕ್ಕೆ ಪೋತು ಪತ್ರೊಡೆತ ಈ ಹಿರೇನೆನ್ ದೆತ್ತೊಂತುಲ್ಲೆ ತುಲೆ ಬಂದುಲೆ ಬರ್ಸ ಇತ್ತೆ ಬೂರ್ ನೆಡ್ತಾರ ಈ ಪತ್ರೊಡೆತ ಈ ಹಿರೆ ಎತ್ತೆ ಬತ್ತಂಡಾತೆ ಐನು ಏನಿತ್ತೆ ಕೊಂತದ್ದು ಏನಿತ್ತೆ ಐನು ಕ್ಲೀನ್ ಮಾಡ್ತೊಂತುಲ್ಲೆ ಆಯ್ತಾ. ಈ ಕಡೆನು ಇಂಚ ಮೂರೋಡು ಬಂದುಲೆ ಇಂದು ಮಸ್ತ್ ಲತ್ತು ಹಿರೆ ದಯನಂಟ ಇತ್ತೆ ಹಿರೆ ಆಯರ ಶುರು ಹಾಕೊಂಡಾತೆ. ಎಡ್ಡೆ ಇತ್ತನ ಹಿರೇನು ಮಾತ್ರ ಏನು ಪಾಡೊಂತುಲ್ಲೆ ಬಂದುಲೆ ಹಿಂದೆ ನಿಂಚ ಏನು ಕ್ಲೀನ್ ಮಾಡ್ತಂತುಲ್ಲೆ ಹಿಂದಿನ ಪುರ್ಲು ದೆಕ್ಕೊಡು ಬಂದುಲೆ ದಯನ ಮಟ್ಟ ಹಿಂದೆಟ್ಟು ವಿಷತಾಂಶ ಜಾಸ್ತಿ ಪುನಃ ಚಾನ್ಸ್ ಉಂಟು. ಅಂಚನೆ ಮೂರು ತಾತಲ ಹಿಂದೇನು ಪುರ್ಲುಟು ದೆಕ್ಕಂಟ ಇಟ್ಟೆ ಇತ್ತು ಹಿಂದೇನು ಏತು ಸಪುರ ಹಾಕೊಂಡು ಆತು ಸಪುರ ಮೂರುಡು ಬಂದುಲೆ ತುಲೆ ಬಂದುಲೆ ಸಪೂರ ಆತು ಹಿಂದೇನಿತ್ತೇನು ಮೂರೊಂದು ತುಲ್ಲೆ ಮತ್ತು ಮೂರ್ತು ದೆಕ್ಕತೇನು ದೀತೆ ಬಂದುಲೆ ಇತ್ತೆ ಏನು ತುಂಬೆ ಬೊದ್ದಿಲಿಯರ ಪಾಡ್ನಂಚಿನ ಬಂತರಿನೇನು ಮಿಕ್ಸಿಟ್ ಪಾಡ್ತು ಕಡೆ ಒಂತುಲ್ಲೆ ರಟ್ರೆ ಗ್ಲಾಸ್ ಅರಿಯೇನು ಪಾಡ್ತೆ ಅಂಚನೆ ಈ ಹಿರೆ ಕಿರುಮುನ ಚಾನ್ಸ್ ಜಾಸ್ತಿ ಉಪ್ಪು ಮಾಡ್ತಾರೆ. ಐಕೇನಿತ್ತೆ ಒಂತೆ ಪುಳಿಲ ಏನಿತ್ತೆ ಪಾಡು ಉಂಟಲ್ಲ ಅಂಚನೆ ಅರೆಪ್ಪುಕ್ಕಲ ಏನು ಪುಳಿ ಪಾಡ್ತೆ ಅಂಚನೆ ಐನು ಮುಂಗೆಲ್ಲ ಮುಂಚಿಲ ಪಾಡ್ತೇನೆ ಕಡೆ ಉಂಟಲ್ಲ ಅಂಚನೆ ಅರ್ಧ ಸ್ಪೂನ್ ಏನು ಉಪ್ಪು ಪಾಡು ಉಂಟಲ್ಲ ನಿಕ್ಲೇನ ರುಚಿಗೆ ಬೋಡಾತು ಎತ್ತು ಬೋಡಾತು ಪಾಡ್ಲೆ ತುಲೆ ಅರಿ ಕಡೆತ್ತು ರೆಡಿ ಆಂಡು ಇತ್ತೈಕ್ ಹೀರೇನೇನು ಪಾಡ್ದು ಮಸ್ತ್ ತೆಲ್ಪ ಇರೋ ಬಲ್ಲಿ ಅಗತ್ಯ ಇತ್ತನಾತು ಹೀರೆ ಪಾಡ್ಲೆ ಮಸ್ತ್ ತೆಲ್ಪ ಅಂಟ ಇರಟ್ಟು ಮಡ್ತದ ಹಿರಿಯಾಗ ಮಸ್ತ್ ಬಂಗಾಪುಡು ಬಂದುಲೆ ತುಲೆ ಇತ್ತು ಅಂಟ ಯಾವುಂಡು ಬಂದುಲೆ ಇತ್ತೆ ಐಕ್ ಅರಪ್ಪು ರೆಡಿ ಮಣ್ಪೆರ ಪೋಡಾತು ಐನು ಕಾಶ್ಮೀರ ಮುಂಚಿ ಅಂಚನೆ ಆಜಿ ಊರ್ತ ಮುಂಚೆಲ್ಲ ಏನು ಪಾಡ್ತು ಹಿಂದೇನಂತೇನು ಫ್ರೈ ಮಾಡ್ತಂತುಲ್ಲೆ ಅಂಚನೆ ಒಂಜಿ ಸ್ಪೂನ್ ತಾತು ಕೊತ್ತಂಬರಿ ಅವನಿಕ್ಲೆ ನಾ ಟೇಸ್ಟ್ಗೆ ಬೋಡನ್ ಲೆಕ್ಕ ಪಾಡ್ಲೆ ಸಾಧಾರಣ ಕಚ್ಚುಕ್ಕು ಕಡೆ ಲೆಕ್ಕನೆ ಮಸಾಲೆ ಮಾಡ್ತಂಡು ಯಾವುದು ಅಂತ ಅರ್ಧ ಸ್ಪೂನ್ ತಾತು ಜೀರಿಗೆ ಬಂದುಲೆ ಹಿಂದೇನು ಮಾಂತ ಏನಿತ್ತೆ ಗ್ರೈಂಡ್ ಮಾಡ್ತಂತುಲ್ಲೆ ಬಂದುಲೆ ಪೊರ್ಲಿಂದು ಕಡೆತ್ತು ಸಣ್ಣ ಓಡು ದುಂಬುದ ಕಾಲತ ಪ್ರಾಯ ತಕ್ಲಿತ್ತಂಟ ಹಾಕ್ಲಿಕ್ಕೆ ಗೊತ್ತೊಪ್ಕೊಂಡು ಬಂದುಲೆ ತುಲೆ ಬಂದುಲೆ ಇಂದ ಪೂರ ಏನೇ ಮಿಕ್ಸಿಗೆ ಪಾಡ್ತು ಕಡೆ ಉಂಟುಲ್ಲೆ ಐಕಿತ್ತೇನು ಅರ್ಧ ಸ್ಪೂನ್ ತಾತು ಮಂಜಲ್ತ ಪುಡಿ ಅಂಚನೆ ಆಜಿ ಬೀಜ ಬೆಳ್ಳುಳ್ಳಿ ಅಂಚನೆ ಒಂಜಿ ಲಿಂಬೆ ಪುಳಿತ ಗಾತ್ರ ತಾತು ಪುಳಿ ಅಂಚನೆ ಒಂಜಿ ನೀರುಳ್ಳಿ ಅಂಚನೆ ಅರ್ಧ ಗಡಿ ತಾತು ತಾರ ಇಲೆಯನ್ನು ಪಾಡುಂಟುಲ್ಲೆ ಹಿಂದೆಟ್ಟೆ ಸಣ್ಣ ಹೊಡು ಬಂದುಲೆ ತುಲೆ ಕಡೆತ್ತು ಅರಪ್ಪು ರೆಡಿ ಆತನ ಇತ್ತ ಏನು ಇರಟ್ಟು ಮಡಿತಗಿ ಒಂಟುಲ್ಲೆ
ಇತ್ತೆ ನಿಂದಕ್ಕೆ ಉಪ್ಪಳಿಗೆ ತೈರೆ ಎಂದೆ ತಂತುಲ್ಲೆ ನಿಕ್ಲೆಗೆ ಉಪ್ಪಳಿಗೆ ತೈರೆ ಐತಿ ಕುಜಿನ ಅಂಟ ಬಾರ ತೈರೆ ಎಲ್ಲ ನಿಕ್ಲೆಗೆ ಯೂಸ್ ಮಾಡ್ಕೊಳ್ಳಿ ಬಂದುಲೆ ಇಡ್ಲಿ ತ ಕರೆಕ್ಟ್ ಹಿಂದೆ ಇತ್ತೇನೆ ದೀವಂತುಲ್ಲೆ ನಿಕ್ಲೆಗೆ ಕುಕ್ಕರ್ಕ್ಲ ಹಿಂದೇನು ದೀವಳಿ ಇಡ್ಲಿ ತ ಕುಕ್ಕರ್ ಆಡು ಬಂದುಲೆ ತೊಲೆ ಬಂದುಲೆ 15-20 ನಿಮಿಷ ಎಂದು ಬೇಯ್ತಂಟ ಯಾವುದು ತೊಲೆ ಬಂದುಲೆ ನಿಕ್ಲೆಕ್ಕಿತ್ತೇನೆ ತೋಜ್ಪ ಅಂತುಲ್ಲೆ ಹಿಂದಿಟ್ಟೆ ಪೊರ್ಲು ಗಟ್ಟಿ ಆತನ ಬಂದುಲೆ ತೊಲೆ ಹಿಂದೇನೆ ಇಟ್ಟೈತೆ ಏನು ಪೀಸ್ ಮಾಲ್ತಂತುಲ್ಲೆ ನೀಟಾತು ಇಂದು ಪೀಸ್ ಮಾಡ್ಕೊಡು ಪೊಡಿ ಅಂಟ ಆತು ಅಡ್ಡೆ ಹಾಕಿ ಬಂದುಲೆ ಪೀಸ್ ತಿನ್ನೀರ ತಿಕ್ಕಂತಾನೆ ಐಕೊಂಜಿ ಖುಷಿ ಇಂದು ತುಂಬುತ್ತ ಕಾಲಟ್ ಮಸ್ತ್ ಟೇಸ್ಟ್ ಆಯಿನ ಅಂಚನೆ ಇಷ್ಟವಾಯಿನ ಇಂದೊಂಜಿ ಫುಡ್ಡನ್ನು ಪನೋಲಿ ಇತ್ತೆತ ಜೋಕ್ಲೆಕ್ ಇಂದು ತೂಯರ ತಿಕ್ಕುನೆ ಮಸ್ತ್ ಅಪರೂಪ ನಿಕ್ಲ ಇಲ್ಲ ಟ್ರೈ ಮಾಡ್ತದೆ ನಿಕ್ಲೆನ ಜೋಕ್ಲೆಕ್ಲ ಇಂದೆತ ಟೇಸ್ಟ್ ತೋಚ್ಪಾಲೆ ಪ್ರಿಯ ಬಂದುಲೆ ಇತ್ತೇನಿತ್ತೆ ಬಣಲೆಕ್ ಆ ಮಸಾಲೆನ ಪಾಡುಂತುಲ್ಲೆ ಅಂಚನೆ ಅವೇ ಮಿಕ್ಸಿಗೆ ನೀರು ಪಾಡ್ತು ಅರೆಪ್ಪುನು ಏನು ಅಂತೆ ನೀರು ಮಾಡ್ತಂತುಲ್ಲೆ ದಾಯದ ಮಟ್ಟ ಆ ಪತ್ರಡ್ತ ಪೀಸ್ ಅಟ್ಟೆ ಮಿಕ್ಸ್ ಆವಡು ಐಕಡ್ಡೆ ಅರೆಪ್ಪು ಒಯ್ಪೊಡು ಬಂದುಲೆ ಪ್ರಿಯ ಬಂದುಲೆ ನಿಕ್ಲು ನನ್ನಲ್ಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಜಂದ ಅಂಟ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂಚನೆ ಬೆಲ್ ಬಟನ್ ಒತ್ತಲೆ ದಯ ಮಾಡ್ತಂಕ ಸಪೋರ್ಟ್ ಕೊರಲೆ ಬಂದುಲೆ ಅಂಚನೆ ಇತ್ತೆ ಏನೈಕ್ ಒಂಜಿ ನೀರುಳ್ಳಿನ ಏನು ಮೂರ್ತ ಪಾಡೊಂತುಲ್ಲೆ ಇಂದಟ್ಟೆ ಕೂದಿ ಬರಡು ಬಂದುಲೆ ಅಂಚನೆ ಟೇಸ್ಟ್ಗೆ ಬೊಡೆನಾತು ಏನು ಉಪ್ಪುಳ ಪಾಡೊಂತುಲ್ಲೆ ಜಾಸ್ತಿ ಉಪ್ಪು ಪಾಡನ ಗತ್ತಿಚ್ಚಿ ದಾಯನ ಮಂಟ ಅಡ್ಡಿಯಕ್ಲ ಏನು ಉಪ್ಪು ಪಾಡ್ತೆ ತುಲೆ ಬಂದುಲೆ ಇಂದಟ್ಟೆ ಕುದಿ ಬಣ್ಣಗ ಐಕ್ ಮೂರ್ತು ದೀನಂಚಿನ ಅಡ್ಡೆನ ಪಾಡಂತುಲ್ಲೆ ತುಲೆ ಬಂದುಲೆ ಇತ್ತೆ ಗ್ಯಾಸನ್ನು ಒಂತೆ ಸ್ಲೋ ದಿಲೆ ನಿಕ್ಕಲ್ಲ ಒಂದು ಬರ ಟ್ರೈ ಮಾಡ್ತುಲೆ ಬಂದುಲೆ ಮಸ್ತಿಂದು ಟೇಸ್ಟ್ ಹಾಕೊಂಡು ಹಳ್ಳಿ ಏರಿಯಾಟ್ ಈ ಪತ್ರ ತೈರೆ ಮಸ್ತ್ ತೀರ್ತಿಕೊಂಡು ಆಂಟ ಪೇಟೆಟ್ ಭಾರಿ ಕಷ್ಟ ಉಂಟು ಆಂಟ ಇತ್ತೆ ಮಾರ್ಕೆಟ್ ಎಲ್ಲ ಈರೆ ತಿಕ್ಕೊಂಡು ಬಂದುಲೆ ಮಾಂತೈಕಿ ಯಾರಿಪ್ಪು ಪೊರ್ಲು ತಾಕೊಡು ಬಂದುಲೆ ತುಲೆ ಇತ್ತೆ ಕೂದಿ ಬರುಂಟುಂಡು ಇಂದಿತ್ತೆ ಕೆಲವು ನಿಮಿಷ ಬಟ್ಟೆ ಸುಕ್ಕ ಹಾಕೊಂಡು ಬಂದುಲೆ ತುಲೆ ಪ್ರಿಯ ಬಂದುಲೆ ಕೆಲವೇ ನಿಮಿಷ ಎಂಕ್ಲೆನ ಪತ್ರಡೆ ರೆಡಿ ಹಾಕೊಂಡು ದಯ ಮಾಡ್ತು ಎಂಕ್ ಸಬ್ಸ್ಕ್ರೈಬ್ ಮಾಡ್ತದು ಸಪೋರ್ಟ್ ಕೊರಲೆ ಪಂಡತು ಪಿರಲ್ಲ ಏನು ಕೇಳುಂತುಲ್ಲೆ ನಿಕ್ಲೆಕ ಮಾಂತರೇಕ್ಲ ಮಸ್ತ್ ಧನ್ಯವಾದಗಳು ನಮಸ್ಕಾರ ಬಂದುಲೆ.